ಹಲೋ ಫ್ರೆಂಡ್ಸ್ ಮತ್ತೆ ನಮಸ್ಕಾರ ಎಂಚೋಣ ಮಾತೆಲ್ಲ ತುಲ ಇಂತೊಂಜಿ ಪ್ರಯಾಣ ಎಂಕ್ಲ ಶೃಂಗೇರಿಗೆ ಪೋಂದುಲ್ಲ ಪಂಡ ಶಿವಮೊಗ್ಗದು ಶೃಂಗೇರಿಗೆ ಪೋಂದುಲ್ಲ ಸೊ ಮಾತಾ ತುಲೆ ರೆಡಿ ಆತಾರೆ ಬಂಗ್ಲ ತುಲೆ ರೆಡಿ ಆತಲ್ಲ ಅದ ಬಂಗೋ ರೆಡಿ ಆತನ ಬಂಗೋ ಎಸ್ ಬಂಗ್ಲ ತುಲೆ ಕ್ಯೂಟಿಫೈ ಆತಲ್ಲ ತುಲೆ ಅಂಗಿ ಬರ ಶೋಕದ ಅಂಗಿ ಪಾಡ್ದು ಸ್ಮೈಲ್ ತುಲೆ ಅದ ಬಂಗೋ ಅಲ್ಲ ಒಂಜಿ ತೆಲಿಕೆಳ ಓಹೋ ಅಂಗಿ ಮಲ್ಲಾಪಣವು ಹಾಂ ಕ್ಯೂಟಿಫೈ ಆತಲ್ಲ ಸೊ ಎಂಕಲ ರೂಮ್ ಪೂರ ಈ ರೀತಿ ಉಂಡಿತ್ತೆ ಪೂರ ಈ ಪೂರ ಸೆಟ್ ಮಲ್ತದ್ದು ದಿರುಡು ಸೊ ಎಂಕ್ಲ ತನಕ ಆಡೆ ಪೋದುದಿಕ್ಕೆ ಬಾ ಟೆಂಪಲ್ದಲ್ಪ ಅಲ್ಪದ ಪೂರ ಇಂಚಿನ ಪೂರ ಸಂಗತಿಂಡು ಏತ್ ಗಂಟೆಗೆ ಆ ಒಂಜಿ ಪ್ರೋಗ್ರಾಮ್ ಆಪುಣ ತುಕ ಪಂಡ ಅಕ್ಷರಾಭ್ಯಾಸ ಮಲ್ಪುಣವು ಸೊ ಇತ್ತೆ ಎಂಕ್ಲ ಆಡೆಗೆ ಪೋಂದುಲ್ಲ. ಈ ಟೆಂಪಲ್ಗೆ ಬಸ್ ಹೋಗುದು ಪಂಡವಲ್ ಪಂಡ ಶೃಂಗೇರಿ ಬಸ್ ಸ್ಟ್ಯಾಂಡ್ ಇದು ಸೊ ಟೆಂಪಲ್ದ ಎದುರುಗಡೆ ಹೋಗ್ನೆ ಪಂಡ ಆಟೋಡ ಅಂಡ ದಿಗ್ಲೆಗೆ 40 ರೂಪಾಯಿ ಚಾರ್ಜ್ ಆಗ್ತದೆ ನರ್ತೊಂದಲ ಬರೋಳಿ ಪಂಡ ಜಾಸ್ತಿ ದೂರ ಒಂಜಿ 4 ನಿಮಿಷದ ಸಾಧ್ಯ ಅದು ಬಸ್ ಬರ್ತದೆ ಟೆಂಪಲ್ ದಡ ಇರ್ತದೆ ಶೃಂಗೇರಿದು ಡೈರೆಕ್ಟ್ ಬಸ್ ಉಂಡು ಅಣ್ಣ ಬಸ್ ಸ್ಟ್ಯಾಂಡ್ ಚೂರುಲ್ಲ ನರ್ತೊಂದು ಪೋಳಿ ಶಿವಮೊಗ್ಗದಲ್ಲಿ ಅಂಜನೆ ಡೈರೆಕ್ಟ್ ಬಸ್ ತುಲೆ ಶಾರದಾಂಬ ಟೆಂಪ್ಲ್ಗೆ ಹೋಗುದುಂಡು ತುಲೆ ಫ್ರೆಂಡ್ಸ್ ಇತ್ತೇನೆ ಆಲ್ರೆಡಿ ಶೃಂಗೇರಿದ ಶಾರದಾಂಬ ಟೆಂಪ್ಲ್ಗೆ ಎತ್ತಿದೆ ತುಲೆ ಪಂಡ ಶೃಂಗೇರಿ ಶ್ರೀ ಶಾರದಾ ಪೀಠ ದೇವಸ್ಥಾನದಲ್ಲ ಇರುತ್ತೆ ಈ ದೇವಸ್ಥಾನದ ಮುಂಭಾಗ ಈ ರೀತಿ ನೋಡಿದ್ರೆ ಮತ್ತೆ ಈ ಒಂಜಿ ದೇವಸ್ಥಾನ ಬರೀರ ಶಿವಮೊಗ್ಗದ ಬುಕ್ಕ ಬೆಂಗಳೂರ್ದು ಪೂರ ಡೈರೆಕ್ಟ್ ಬಸ್ ಉಂಟು ಮತ್ತು ಶಿವಮೊಗ್ಗದ ಎಂಚಂದು ಪಂಡ ಪ್ರೈವೇಟ್ ಬಸ್ ಸಿಕ್ಕಾಪಟ್ಟೆ ಉಂಟು ಪಂಡ ಒಂಜಿ 10 ನಿಮಿಷ ಪೂರ ಉಂಟು ಅಲ್ಪದ ಡೈರೆಕ್ಟ್ ಬಸ್ಸು ಈ ದೇವಸ್ಥಾನದ ಎದುರಿಗೆ ಬರ್ಬಿಡುದಿಲ್ಲ ಮೂಲೆ ನಿಂಚದು ಈ ರೀತಿದು ಸೊ ಮಿಕ್ಕ ಒಂಜಿ
ತುಲೆ ಎದುರು ಭಾಗಡದಲೆ ಈ ರೀತಿಯ ಪಿಯೋದಿಗಳಿದೆ. ದೇವಸ್ಥಾನಗಳಾയി ಹೋಗಿಲ್ಲ. ದೇವಸ್ಥಾನದ ಉಲಾಯಿ ಬರ್ತನೆ ಜನನೇ ಜನ ಉಂಡು, ಸಿಕ್ಕಾಪಟ್ಟೆ ಜನಕ್ಕಳು. ತುಲೆ ಎದುರು ಬಾಗಡ ಎರಡು ಜನ ಅಂತ ಒಂದಿಲ್ಲ ಬಂಗ್ಲಾ ಅಮ್ಮಳ ತುಲೆ ಅದ ಬಂಗು ಅಕ್ಷರಾಭ್ಯಾಸ ಮಲ್ಪಡು. ಸೊ ದೇವಸ್ಥಾನ ತುಲೆ ದತ್ತ ಉಲಾಡ್ದುಲೆ ಈ ರೀತಿದ ಒಂಜಿ ನಿಕ್ಳು ಉಂಟು ನೋಡಲ್ಪ. ಹಾಂ ಬಲ ಉಲಾಯ್ ಬೈ ತೋ ಒಂದು ಬೈ ಬಲ ತುಲ ಜೋಕ್ಲಿ ಬರ ಗೊಬ್ಬೊಂದಿಲ್ಲ ಬಲ ಬಲ ಹಂಗು ಹಂಚು ಬೈ ದೇವಸ್ಥಾನದ ಬಲ. ಇದರಲ್ಲೇ ದೇವಸ್ಥಾನದ ಉಲಾಯಿಪೋದು ಇಂಕ್ಲಿಗೆ ಫಸ್ಟದ ಒಂಜಿ ಸೇವೆದಾಯ್ತಂದು ಪಂಡ ಅಕ್ಷರಾಭ್ಯಾಸ ಮಲ್ಪೆರ ಐಕೋಸ್ಕರ ದೇವಸ್ಥಾನದ ಎದುರೊಂಜಿ ಕೌಂಟ್ರ್ ಉಂಡು ಅಲ್ಪ ಪೋದು ಒಂಜಿ 500 ರೂಪಾಯಿ ಕೊರ್ದು ಒಂಜಿ ರಸೀದಿ ಮಲ್ತನೋಡು ಪಂಡ ಅಕ್ಷರಾಭ್ಯಾಸ ಮಲ್ಪೆಗೋಸ್ಕರ. ಸೊ ತುಲೆ ಈ ಒಂಜಿ ಸೈಡ್ ತುಲೆ ಜನಕ್ಕಳು ಸಿಕ್ಕಾಪಟ್ಟೆ ಉಳ್ಳೇರು ದಯಪಂಡ ಎಲ್ಲೆಲ್ಲಿಯ ಜೋಕ್ಲಿನ ಪೂರ ಅಗ್ಲ ಫಸ್ಟ್ ಒಂಜಿ ಬರಪಾಯರ ಪಂಡ ಅಕ್ಷರಾಭ್ಯಾಸ ಮಲ್ಪೆರ ಅಲ್ಪ ಅಗ್ಲು ಫಸ್ಟ್ಗೆ ಒಂಜಿ ಅರಿವಾನೋಡು ಅರಿ ಕೊರ್ಪೇರು ಬೊಕ್ಕ ಒಂಜಿ ಮಂಜಳದ ಕೊಂಬು ಕೊರ್ಪೇರು ಬೊಕ್ಕ ಸ್ಲೇಟ್ ಪೂರ ಕೊರ್ಪೇರು ಐನು ಪೂರ ದೆತ್ತೊಂದು ನಮ್ಮ ಕುಲ್ಲೋಡು ಅಗ್ಲು ಪಣ್ಣಂಚನೆ ಮಂತ್ರ ಪೂರ ಪನೋಡು ಹಾಕೊಂಡು ಪಂಡ ಅಗ್ಲು ಕೆಲವು ಶ್ಲೋಕನ ಪೂರ ಪನ್ಪೆರು ಐನ ಪ್ರಕಾರ ಪಂಡೊಂದು ಬುಕ್ಕ ಜೋಕ್ಲೆಗ್ ನಮ್ಮ ಬರೆಪವಡು ಪಂಡ ಫಸ್ಟ್ಗೆ ಬರಾಯರ ಅರಿಟ್ಟು ಮಂಜಳದ ಕೊಂಬುಡು ಬರೆಪವಡು ಅಪ್ಪೆಲ್ಲ ಆಮೇಲೆ ರಡ್ಡು ಜಲ್ಲ ಸಮಪ್ರಭ ನಿರ್ವಿಘ್ನಂ ಗುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ನಮಸ್ತೆ ಶಾರದಾ ದೇವಿ ಶೃಂಗೇರಿ ಪುರವಾಸಿನಿ ತ್ವಾಮಹಂ ಪ್ರಾರ್ಥಯೇ ದೇವಿ ವಿದ್ಯಾಂ ಬುದ್ಧಿಂಚ ದೇಹಿ ಮೇ ಗುರು ಬ್ರಹ್ಮ ಗುರುರ್ವಿಷ್ಣು ಗುರುರ್ದೇವೋ ಮಹೇಶ್ವರಃ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಭಾರತಿ ಕರುಣಾಮಾತ್ರಂ ಭಾರತಿ ಪದಭೂಷಣಂ ಭಾರತಿ ಪದಮಾರೂಢಂ ಭಾರತಿ ತೀರ್ಥಮಾಶ್ರಯೇ ವಿದ್ಯಾ ವಿನಯ ಸಂಪನ್ನಂ ವೀತರಾಗಂ ವಿವೇಕಿನಂ ವಂದೇ ವೇದಾಂತ ತತ್ವಜ್ಞಂ ವಿದುಷೇಖರ ಭಾರತಿಂ. ಗುರುಗಳಲ್ಲಿ ಶಾರದಾಮ್ಮನವರಲ್ಲಿ ಪ್ರಾರ್ಥನೆ ಮಾಡಿಕೊಳ್ಳಬೇಕು. ನಿಮ್ಮ ಮಗುವಿನ ಹೆಸರು ರಾಶಿ ನಕ್ಷತ್ರ ಮನಸ್ಸಲ್ಲಿ ಹೇಳಿ ಸಂಕಲ್ಪ ಮಾಡಿ. ಮಮ ಅಂತ ಹೇಳಬೇಕು. ಮನೋಪಾತ್ರ ದ್ವಾರ ಶ್ರೀ ಶಾರದಾ ಪರಮೇಶ್ವರಿ ಪ್ರೀತ್ಯರ್ಥಂ ಶ್ರೀ ಶಾರದಾ ಪರಮೇಶ್ವರಿ
ಪರಮೇಶ್ವರಿ ಸಂವಿಧೌ ಅಕ್ಷರಾಭ್ಯಾಸ ಕರ್ಮ ಕರಿಷ್ಯೆ. ಮೊದಲಿಗೆ ಅಕ್ಕಿ ತಟ್ಟೆ ತಗೊಳ್ಳಿ. ಅಕ್ಕಿ ತಟ್ಟೆಯಲ್ಲಿ ಅರ್ಶನ ಕೊಂಬಿರುತ್ತೆ. ಮಗು ಕೈ ಕೊಟ್ಟು ಮಗು ಕೈಯಿಂದ ಬರೆಸಿ. ಮೊದಲಿಗೆ ಶ್ರೀ ಗುರುಭ್ಯೋ ನಮಃ, ಶ್ರೀ ಗುರುಭ್ಯೋ ನಮಃ ಅಂತ ಬರೆಸಬೇಕು. ಆಯ್ತು. ಶ್ರೀ ಗಣೇಶಾಯ ನಮಃ. ಅದ್ರ ಮೇಲೆ ಬರಿಬೇಕು. ಶ್ರೀ ಸರಸ್ವತ್ಯೈ ನಮಃ. ಅಮ್ಮ ನೀಟಾಗಿ ಮಾಡಿಕೊಳ್ಳಿ ನೋಡಲ್ಲಿ. ಅಮ್ಮ ವರ್ಷಿಣಿ. ಶ್ರೀ ಶಾರದಾಯೈ ನಮಃ. ನೋಡುದು ನೋಡುದು. ಶ್ರೀ ಕುಲದೇವತಾಭ್ಯೋ ನಮಃ. ನಿಮ್ಮ ಕುಲದೇವರ ಹೆಸರನ್ನು ಬರೆಸಿ. ಕುಲದೇವ ಅಂದ್ರೆ ಅವಳು ನೋಡಲಿ. ಅವಳು ನೋಡಲ್ಲ. ಎಲ್ಲೋ ನೋಡಿದಲ್ಲ ಸತ್ಯ ಕಡೆ ಅವಳ ಮುಖ ನೋಡಿ ಕೇಳು. ಬಚ್ಚಾಗ ಅವ್ಳು ಸತ್ಯ ಕಡೆ ಮುಖ ನೋಡಿ ಕೇಳು. ಮತ್ತೆ 4 ಅಕ್ಷರಗಳನ್ನ ಬರೆಸಬೇಕು. ಅ ಆ ಇ ಈ 4 ಅಕ್ಷರಗಳನ್ನ ಮಗು ಹೇಳ್ಕೊಟ್ಟು ಬರೆಸಿ. ಅಮ್ಮ ಒತ್ತು. ಅಕ್ಕಿಯಲ್ಲಿ ಒತ್ಬಿಟ್ಟು ಇನ್ನೊಂದ್ಸತಿ ಬರ್ಸು. ಬರ್ಸು ಈಗ ಇನ್ನೊಂದ್ಸತಿ. ಒಮ್ಮೆ ಕರೆಕ್ಟಾಗಿ ಬರ್ತಾವಳೆ. ಮತ್ತೆ ದೊಡ್ಡ ಇನ್ನೊಂದ್ಸತಿ. ಇದನ್ನ ಕೆಳಗಡೆ ಇಟ್ಕೊಳ್ಳಿ. ಇವಾಗ ಸ್ಲೇಟ್ ತಗೊಳ್ಳಿ. ಸ್ಲೇಟ್ ಅಲ್ಲಿ ಮೊದಲಿಗೆ ಶ್ರೀ ಗುರುಭ್ಯೋ ನಮಃ ಅಂತ ಬರೆಸಿ. ಇವ್ರದ್ದು ನೋಡಂತಾಳು. ಶ್ರೀ ಗಣೇಶಾಯ ನಮಃ. ಅಮ್ಮ ನೋಡು ಸಣ್ಣಕ್ಕೆ ಹೆಂಗ್ ಬರಿತಾ ಇದೆ. ಅವಳು ಹಂಗೆ ಅಕ್ಷರ ಬರ್ದು. ಶ್ರೀ ಸರಸ್ವತ್ಯೈ ನಮಃ. ಎಲ್ಲರೂ
ಶ್ರೀ ಶಾರದಾಗೆ ನಮಃ. ಮತ್ತೆ 4 ಅಕ್ಷರಗಳನ್ನ ಸ್ಲೇಟ್ ಅಲ್ಲಿ ಬರೆಸಬೇಕು. ಅ ಆ ಇ ಈ 4 ಅಕ್ಷರಗಳನ್ನ ಮಗು ಕೈಯಿಂದ ಸ್ಲೇಟ್ ಅಲ್ಲಿ ಬರೆಸಿ. ನೆಕ್ಸ್ಟ್ ಆಯ್ತಾ ಉಲ್ಟಾ ಉಲ್ಟಾ ಪಾಪು ಇನ್ನ ಬರೀತಾನೇ ಇದೆ ಹಂಗಿಲ್ಲ ಇಲ್ಲ ತಿದ್ದೋಸು ತಿದ್ದೋಸು ತಿದ್ದೋ ಹಂಗೆ ತಿದ್ದಮ್ಮ ನೀನು ಒಬ್ಳೆ ತಿದ್ದು ಎಲ್ಲರೂ ಕೈ ಮುಗಿದು ಪ್ರಾರ್ಥನೆ ಮಾಡ್ಕೊಳ್ಳಿ. ಬೇಗ ಬರಿಯಮ್ಮ ಹೇಳಿ. ಅನ್ವಹಂ ಕೃಪಯ ದೇವಿ ದೇವಿ ಪರಮೇಶಿ ಪ್ರಸೀದಮೆ ಪ್ರಸೀದಮೆ ಅಭೀಷ್ಟ ದಾನಾದ. ಅಕ್ಷರಾಭ್ಯಾಸದ ಸೇವೆ ಪೂರ ಮುಗಿತಿದೆ. ನನವರ ಎಂಕ್ಲ ದೇವಸ್ಥಾನವರ ಫುಲ್ ಅವರ ಸುತ್ತದ ಬರ್ಪ ಅಂತ ಪ್ಲಾನ್ ಮಲ್ತ. ಅಲ್ಲೊಂದು ದೇವಸ್ಥಾನದ ಉಲಾಯಿಗೆ ಕ್ಯಾಮರಾದ ಎಲ್ಲ ಉಜ್ಜಿ ಮೂಳುಕುಲ ಒಂಜಿ ಮಲ್ಲ ಒಂಜಿ ರಿವರ್ ಉಂಡು. ರಿವರ್ ಉಂಡು. ಸೊ ಮಲ್ಪದ ಮೀನುಗಳು ಪೂರ ಹರಿಪಾಡೋದಿಲ್ಲ ಸ್ವಲ್ಪ ತಿರ್ತು ಚಿಕ್ಕಪಟ್ಟ ದುಂಬು ಪಯಡೆ ಸ್ಟೆಪ್ ಪಡ್ತು ಸ್ಟೆಪ್ ಒಂದು ಕೊಡು. ಮೀನು ಮೀನು ಫಿಶ್ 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 ಉಂಡಲ್ಲ ಜಿಂಜ ಫಿಶ್ ಫಿಶ್ ಅಲ್ಲ ಫಿಶ್ ವಾ ಬಾಪ್ಪ ಸರ್ ಬಚ್ಚಿನಿ ಬರ್ತಾನೆ ಬಂಗನಡೆ ಬಾ ಇಂದ ಮಲ್ಲ ಮಲ್ಲ ಮಲ್ಲವ ಓ ಇವತ್ತು ಮಲ್ಲವ ಯಾತಲವ ಅಬ್ಬೋ ಅಬ್ಬ ఇంత పూర్ణ ಬಂಗು ಬಾಬಾ ಬಂಗು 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 ದೊಂದ ಬಾಬಾ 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 ಬಾಡಿನ ಮೂರೊಳಗೆ
ಮಾತ್ರ ಅಲ್ಲ ಅವನು एक उनसे दूसरा लगा लेते हैं ये फिश में और ये दूसरा फिश लगा लेते हैं ब्लैक मंडे कितने में अपने यार यार ತಪ್ಪಲಾಯ್ತು ಮೊಬೈಲ್ ಕದ ತುಲೆ ಮೂಲು ಸಿಕ್ಕಾಪಟ್ಟೆ ಮೀನುಗಳು ಬರುತ್ತಾ ಇನ್ನು ಪೂರ ತೂದು ಎಂಕ್ಲ ಜನ ಮಿತ್ತು ಬಂದಿಲ್ಲ ಇಲ್ಲ ಜನ ಬಂಡ ಜನನೇ ಸಿಕ್ಕಾಪಟ್ಟೆ ಜನಕ್ಕೂ ಅದ ಬಂಗೋ ಬಂಗೋ ಮೀನು ತೀಯದ ಅದರಲ್ಲೇ ಮೀನು ಪೂರ ತೂದು ಎಂಕ್ಲ ಮಿತ್ತು ಬಂದಿಲ್ಲ ನಾನವರ ದೇವಸ್ಥಾನದ ಉಳ್ಳಾಡಿ ಅಂತ చెప్పಬಹುದು ಅದ ಬಂಗೋ ಯಪ್ಪ ಸಿಕ್ಕಾಪಟ್ಟೆ ಮೀನು ಇರ್ತದ ಮೀನು ಸಿಕ್ಕಾಪಟ್ಟೆ ಇರ್ತದೆ ತುಲೆ ದರ್ಶನ ಬೊಕ್ಕ ಅಕ್ಷರಾಭ್ಯಾಸ ಪೂರ ಆದ ಫುಲ್ ಅಂಕಳಂಗೆ ದೇವಸ್ಥಾನಕ್ಕೆ ಸುತ್ತ ಬರೋದಿಲ್ಲ ಅದೊಂದು ಕೊಯ್ Come on, Bongo. ಫ್ರೆಂಡ್ಸ್ ಫೈನಲ್ ಅದು ಎಂಕ್ಲ ದೇವರನ್ನ ದರ್ಶನ ಬರೋ ಆದು ಎಂಕ್ಲಿಂದ ವಾಪಸ್ ಬೆಂಗಳೂರು ಹೋದಿಲ್ಲ ಓಕೆನಾ ಸೊ ಈ ಒಂದು ವಿಡಿಯೋ ಇಷ್ಟ ಆಗುತ್ತೆ ಎಂಕ್ಲ ವಿಡಿಯೋಗೆ ಒಂದು ಲೈಕ್ ಕೊರಲೆ ಅಂಚನೆ ಎಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಅನ್ಬಿಡಿ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಮತ್ತೊಂದು ಬಾಯ್ ಬಾಯ್ ಸರಿ ಫೈನಲ್ ಅದು ಎಂಕ್ಲ ವಿಡಿಯೋಗೆ ಬ್ಲಾಗ್ ಕೊಂಡು ಎಂಡ್ ಬಂತಂದಿಲ್ಲ ಬಾಯ್ ಬಾಯ್